ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಮಾತೆರ್ಲ ಎಂಚೊಲ್ಲಾರು ಮಾತೆರ್ಲ ಸೌಖ್ಯೊಲ್ಲಾರತೆ. ಸೊ ನಮ್ಮಲ್ಲ ಸೌಖ್ಯೊಲ್ಲ ಪುಲಿಯಾಕಾಂಡದ ಮಲ್ಲಿಕಕ್ಕ ಇಡಲಿ ಇಂದೇ ಯಾನು ಗೈಸ್ ಮಲ್ಲಿಕಕ್ಕನ ತರಟ್ಟು ಪೂತೋಷ್ಪ ಇಡಲಿ ಇಂದೇ ಮಲ್ಲಿಕಕ್ಕನ ತರಟ್ಟು ಪೂತುಲೆ ನಮ್ಮ ದೈಟಾತಿ ನಂದು ಶಕುಂಡತೆ ಮಲ್ಲಿಗೆ ಬಾರಿ ಕಮ್ಮೆ ನಾವೇ ಪರಿಮಳ ಉಂಡು ಆರ್ಲ ಉಂತಿಂತುಲೆಗೆ ಪೋಸ್ ಕೊಡ್ದು ಸೊ ಇಟ್ಟು ಇನ್ನೊಂದು ಟೈಮ್ ತಿಕ್ಕಳು ಎಲ್ಲ ಶೂಟ್ ನೀರು ಎರ್ಕದ್ರು ಮಮ್ಮಿ ಮಿತ್ತದೀತೆ ಕಂಕನೆ ಬರ್ದಿದ್ ಜೊತೆ ಚಪ್ಪಲ್ಡು ಶೂಟು ನೀರು ಎರ್ಕದು ಅಲ್ಲಿ ಚಾರ್ಜರ್ ಅವಳು ಸೊ ಬರ್ಸೆತ್ತನತೆ ಕೋಡೆ ಅಂಚ ನೇಲ ದಿನತ್ತಾವ ಉಪ್ಪಡ್ ಅಂಚ ಬೊಕದಾದ ಗೊತ್ತುಂಡೆ ನಮ್ಮನ ದೈಟ್ ಲಾಸ್ಟ್ ಟೈಮ್ ಬೆಂಡೆಕಾಯಿ ಹಾಕಿನ ತೋಜದಿತ್ತತೆ ದೇಯ್ದ ಒಂಜಿ 1/4 ಕಿಲೋ ದತ್ತಿಗದು ನಾನತೆ ಅರ್ಧ ಹೆಚ್ಚೊಂಡ ಅರ್ಧ ಕಿಲೋ ಹೆಚ್ಚೊಂಡಿಗೆ ಬೊಕಲ ಆದಿತ್ತನು ಬೊಕಲ ದೇಯ್ದ ಓ ದೇವರೇ ಬೊಕಲ ದೆತ್ತಿತ್ತ ಆ್ಯಂಡ್ ಇತ್ತೆ ಬೆಂಡೆಕಾಯಿದೊಟ್ಟಿಗೆ ಮನ್ಪೇರೆ ಎಟ್ಟಿ ಬೋಡು ಎಟ್ಟಿಲ್ಲ ಬೆಂಡೆಕಾಯಿಲ್ಲ ಶೋಕಾಪ್ನಿಗತೆ ಸೊ ಕೋಡೆಲ್ಲ ಹೆಂಗೆ ಕೆಟ್ಟಿ ತಿಕ್ಕಜ್ಜಿ ಕೋಡೆ ಅಂತ ಎರೆ ಪೋತಜ್ಜಿ ಬರ್ಸ ಇತ್ತನತಿ ಮುರಣ್ಣ ಹೆಂಗೆ ಕೆಟ್ಟಿ ತಿಕ್ಕಜ್ಜಿ ಎಟ್ಟಿ ಇಜ್ಜ ಅಂದತಿತ್ತೆ ಮಲ್ಲ ಇಟ್ಟಿರಿಗ ಇಕ್ಕ ರೇಟ್ ಜಾಸ್ತಿ ಮಲ್ಲ ಇಟ್ಟಿಗೆ ಒಂಜಿ ಬರ್ಸ ಹೋಗುದು ಐಕುಲ್ಪುರ ತಿಂತುಲಿ ನನ್ನ ಶೋಕ ಆತಜ್ ಮಮ್ಮಿ ಒಂಥರ ಅಂದು ತುಲೆಗೆ ಒಂಥರ ಮಸ್ತ್ ನೀರು ಬುರ್ಲಾಕೊಂಡು ತುಲೆಗೆ ಅದೇ ಪೋಯೆ ನನ್ನ ಒಂಜಿ ಬೆಂಡೆಕಾಯಿ ಉಂಡು ಅಲ್ಪ ಬಿತ್ತು ಮಲ್ಪೊಲಿಯತ್ ಆಯ್ತಾ ಮಿತ್ ಅಲ್ಪ ರಾಗ್ಡೆಂದು ಆತನು ತುಲೆಗೆ ಬುಲೆದವು ಬಾ ಅಂದು ಆತನು ನುಂಗುದು ನಾವು ಹಿಂದೆಪ್ಲೆ ಬರ್ಸ ಬತ್ತ ನನ್ನ ಕುರಿ ಉಂಡವು ಈ ಸೈಡ್ಲಾ ದೈಕ್ಲುಪುರ ಉಂಡು ಪೀರ ಅಂಡ ಪೀರ ಮುಗಿಂಡ ಪೀರ ಪೋಂಡು ಪೀರದ ಅಂಡ ಮುಗಿಂಡವು ಕುರಿ ಒಂದು ಬತ್ತನು ಓಕೆ ಅದೇ ದೈ ಉಂಡು ವಾವ್ ಮಾರ್ನಿಂಗ್ ವೆದರ್ ಮಾತ್ರ ಮಸ್ತ್ ಶೋಕ್ ಉಂಡದೆ ಕೋಡೆ ಬರ್ಸ ಬತ್ತದು ಇನ್ನು ಮಾರ್ನಿಂಗ್ ವೆದರ್ ಒಂಚೂರು ಶೋಕ್ ಉಂಡು ಅದನ್ನ ಇತ್ತೆಲ್ಲ ಬರ್ಪುಲಕ ಉಂಡು ಅಂತೆ ಮೋಡ ಮೋಡ ಓಕೆ ನನ್ನ ಆಫೀಸ್ ಪೋಪೇನು ಬಯ್ಯ ಬತ್ತದು ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ಹಿಜಿಂಡ ಆಫೀಸ್ ತೂಕ ಈ ಡೇಟ್ ಮನ್ಪರಾಣ ಮನ್ಪುಗ ಆಫೀಸ್ ಏನಿತ್ತ ಪೋದು ರೀಚ್ ಆನಗೊಂಡತೆ 8 ಗಂಟೆ ಆಪುಂಡು ಎನ್ನ ಟೈಮ್ ಶುರು ಆಪಿನಿ 1 ಗಂಟೆಗೆ ಎನ್ನ ಟೈಮ್ ಸ್ಟಾರ್ಟ್ ಯಾನು 8 ಗಂಟೆ ಇರ್ದು 1 ಗಂಟೆಗೆಲ್ಲ ಎಂಕ್ ದಾಲ ಮಲ್ಪರಾಣ ಮಲ್ಪ ಫ್ರೀ ಟೈಮ್ ಎನ್ನ ಮಲ್ಪೆ ಬೊಕ್ಕ ಆಫೀಸ್ ಟೈಮ್ ಎಂಕ್ಲೆಗ್ ಮಲ್ಪೊಲಿ ಮಲ್ಪಂದ ದಾಲ ಇಜ್ಜಿ ಬಟ್ ಯಾ ಮಲ್ಪುಜಿ ಎಂಕ್ ಸರಿ ಆಪು ಜಾತಿ ಓಕೆನಾ ನೆನಪಿದಾಡುವೆ ಅದೇ ಅವು ಹೆಲ್ಮೆಟ್ ಕೊಡ ಕಾರ್ದಲ್ಪ ದೀದ್ ಕಂತಿತ್ತತಿ ಅಂಚ ನೀರು ಹೆಲ್ಮೆಟ್ ಫುಲ್ ಚಂಡಿ ಉಂಡು ಪಿದಾಡುವ ಗೈಸ್ ಮನ್ ಬಾಯ್ ಗೈಸ್ ಬತ್ತು ಆಫೀಸಿಗೆ ರೀಚ್ ಆಯೆ ಎನ್ನ ಪುಣ್ಯೋಗಿಂಕ್ ಬರ್ಸ ತಿಕ್ಕಿಜಿ ಬಟ್ ಬರ್ಸ ಮತ್ತು ಮುಲ್ಪ ರೀಚ್ ಆನಾಗನ ಅಲ್ಪ ಆನಾಗ ಒಂಚೂರು ಪನಿ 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 ತೊಂದುಂಡು ಎಂಕ್ ತಿಕ್ಕಿಜಿ ಪುಣ್ಯೋಗಿ ಈಜಿನ ಕೂಡ ಏರ್ರ ಜಾಕೆಟ್ ಪಾಡ್ನು ಬಾ ಜಾಕೆಟ್ ಪಾಡ್ರ ದಸ್ಸಿನ ಬಟ್ ಚಂಡೆ ರೈಡ್ದು ಮಿಸ್ಟೇಜ್ಜಿ ಓಕೆ ಸಿಸ್ಟಮ್ ಸ್ಟಾರ್ಟ್ ಆವೊಂದುಂಡು ಹಲೋ ಗಾಯ್ಸ್ ಬತ್ತದ ರೀಚ ಇಲ್ಲಗ ಸೊ ಕಾಂಡೆ ಪಂಡತೆ ಇಂಕ್ ಎಟ್ಟಿಲ ಬೆಂಡೆಕಾಯಿಲ ಮಲ್ಪೋಡು ಕಾಚಿಪ್ಪು ಬಂದುಂದೆ ಎಟ್ಟಿ ತುಲೆ ಎಂದೆ ಮಮ್ಮಿ ಎಟ್ಟಿ ತುಲೆ ಮಲ್ಲ ಎಟ್ಟಿ ಎಂಕ್ ಎಲ್ಲಿ ಎಟ್ಟಿ ತಿಕ್ಕಿಜಿ ಗೈಸ್ ಆಕ್ಚುಲಿ ಎಟ್ಟಿ ಎಲ್ಲಿ ಎಡ್ಡೆ ಹಾಪಿನಿ ಬಟ್ ಎಲ್ಲಿ ಎಟ್ಟಿ ತಿಕ್ಕಿಜಿಂದೆ ಮೊಲ ಎಟ್ಟಿಂದೆ ಅರ್ಧ ಕೆಜಿ ಕಂತೇನು ಕೆಜಿಗೆ 400ಗೆ ಸೊ ಅಂಚ ಅದು 200 ರುಪೀಸ ಕಂತೀನಿ ಪಾಪ ತೂನಗನೇ ಇಂದಿ ಬಾಯ್ ನೀರು ಬರ್ಪು ಹೆಂಗೆ ಎಟ್ಟಿ ಮಸ್ತ್ ಇಷ್ಟ ಅವಿ ಏನಿತ್ತು ಅಮ್ಮ ಕ್ಲೀನ್ ಮನ್ಪೇರಿ ಎಟ್ಟಿನ ಆಕ್ಚುಲಿ ಟೇಸ್ಟ್ ಎಲ್ಲಿ ಎಟ್ಟಿ ಆತೆ ಇಲ್ಲಿ ಎಟ್ಟಿ ಟೇಸ್ಟ್ ಬಟ್ ಒಂದುಲ ಟೈಗರ್ ಎಟ್ಟಿ ಮನ್ಪೇರತ್ತೆ ನೆತ್ತ ಪುದರ್ ಬೇತಲ್ಲ ಉಂಡೆ ಹೆಂಗೆ ಗೊತ್ತು ಜಿದಾದ ಅಂದಂದೆ ಅಮರ ಪಕ್ಕ ಕ್ಲೀನ್ ಮಂತದೆ ತೊನಡು ಬೊಕ್ಕ ಬೆಂಡೆಕಾಯಿಲ್ಲ ಎಟ್ಟಿಲ್ಲ ಒಂಜಿ ಕಚುಪ್ ಮಲ್ತದು ಸೊ ಕುಡೆ ತಿನ್ನೋಡು ಬೆಂಡೆಕಾಯಿ ಎಟ್ಟಿಲ್ಲ ತಿಂದು ಜಿಂಡು ಹಾಕೊಂಡು ಯಾಕೋ ಸ್ಟಾರ್ಟ್ ಮಾಡ್ತದಲ್ಲ ಬೆಂಡೆಕಾಯಿಗೆ ಎಟ್ಟಿ ಬಾರ್ದು ಮಲ್ಪಲೆ ಬೆಂಡೆಕಾಯಿಗೆ ಎಟ್ಟಿ ಬಾರ್ದು ಮಲ್ಪಲೆ ಬಟ್ ಅದೇ ಗೊತ್ತುಂಡೆ ಇಂಕ್ ಬೊಕ್ಕ ಬೆಂಡೆಕಾಯಿಲ್ಲ ಫ್ರೆಶ್ ಉಂಡತೆ ಬೊಕ್ಕ ಬೊಕ್ಕ ನನ್ನ ಬೆಂಡೆಕಾಯಿಲ್ಲ ದೀದ್ ಬಾಡುನು ಸೊ ಅಂಚ ಒಂದೇ ಬೆಂಡೆಕಾಯಿ ತುಲೆ ನಮ್ಮ ದೈಟ್ ಹಾಕಿನ ಬೆಂಡೆಕಾಯಿ ಎಷ್ಟೊಂಡತೆ ಪಚ್ಚ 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 ಪಚ್ಚೆ ಉಡ್ದ ಬೆಂಡೆಕಾಯಿ ಸೋಕಾಪ್ನು ಉಡ್ದ ಬೆಂಡೆಕಾಯಿ ಬೊಕ್ಕಲ ಇನ್ನೇನುಂಡತಿ ಈ ಬೆಂಡೆಕಾಯಿನ ಪುಳಿ ಮುಂಚಿ ಮಲ್ಪೊಡಾವಿ
ಲತ್ತು ದೇ ಟಕ್ ಸೌಂಡ್ ಟಕ್ ಕಟ್ ಮಂತ ಆತನ ಆಲ್ರೆಡಿ ಎಕಡೆದೆಲ್ಲ ಕಟ್ಟಿತ್ತು ಜಿಂಕ್ ಬ್ಯಾಕ್ ಕ್ಯಾಮರಾ ತುಷ್ಪವೆ ದೇ ಪೂರ ಕಟ್ ಬಂದಿತ್ತೀರ ಕೊಡಿನ ಪೂರ ಕಟ್ ಬಂದಿತ್ತೆ ಶುಕಿತೆ ನೀನು ಕಟ್ ಮಲ್ದಿತ್ತು ನೋಡು ಅಂಡ್ ಈ ಬೆಂಡೆಕಾಯ್ದ ಪಿರವದೊಂದು ಉಂಡತೆ ಅವೇನು ನೀರಿಡ್ಬಾರ್ದು ಆಯ್ತಾ ನ್ಯೋಲಿ ಉಂಡತೆ ಅವು ನ್ಯೋಲಿನ ಫೇಸ್ಗೆ ಮುಟ್ಟೋಡು ಅಥವಾ ಕುಜಲ್ಗೆ ಮುಟ್ಟೋಡು ಶೋಕಾಪ್ ಸೊ ಇತ್ತೆ ನೀನು ರಕ್ಕೆರ ಬಲ್ಲಿ ನೀನು ತೇನದೆ ಎತ್ತದ ನೀರಿಡ್ಬಾರ್ದಿಪೆ ಬೊಕ್ಕ ಜಪ್ಪೆರ ಪೋನಾಗ ಫೇಸ್ಗೆ ಒಂಚೂರು ಅಪ್ಲೈ ಮಲ್ಪೇನೆ ಓಕೆ ಬಲೆ ಅರೆಪ್ ಕೊದ್ದಿ ಗೈಸ್ ಅರೆಪ್ ಕೊದ್ದಿದ್ದು ಮಿತ್ತು ಬರೋನುಂಡು ಅಡ ಗ್ಯಾಸ್ ಎಲ್ಲದಿ ಪೂಜಾ ಅರೆಪ್ ಕೊದ್ದಿ ಮಿತ್ತು ಬರೋನುಂಡು ಗ್ಯಾಸ್ ತೊಷ್ಪ ಹೊಡತೆ ಇಂಚ ಪೇರ್ ಕೊದ್ದಿಲ್ಲಕ ಉರ್ಕರ್ನ ಐಕೆ ಅಂತ ತೊಷ್ಪಾಯ್ಜಿ ನಿತ್ಯ ತಿಳ್ಪುಂಡು ನಾನು ಬೆಂಡೆಕಾಯಿ ನೆಟ್ಟೆ ಬೇಯರತ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಕೋಡದ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ತೊಂದು ಲೈನಿ ಸೊ ಕೋಡೆ ಏನು ಒನಸ್ ಮಲ್ಪನ ಒನಸಂತ ಇವಾಗ ವ್ಲಾಗ್ ಮಲ್ಪೊಂದಿನಿ ಗೈಸ್ ಬಟ್ ಹೆಂಗೆ ಕೂಡೊಂದಿಜ್ಜಾಂಡ್ ತೀರೊಂದಿಜ್ಜಾಂಡ್ ಅಂಚಾದ ಏನು ಕೋಡೆ ಬೇಗ ಜೆತ್ತೆ ಆ್ಯಂಡ್ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲ ಎಂದೆ ಬಡ್ಸ ಬರೋದುಂಡು ಇತ್ತೆ ಒಂತ ಬಡ್ಸ ಉಂಟುದುಂಡು ರಪ್ಪ ಹೋದ್ರೆ ಈಚ ಹೊಡಿತೆ ಯಾನೇನು ಆ್ಯಕ್ಚುಲಿ ಎಣ್ಣೆ ನಿಂಗೆ ಕಾಂಡೆ ಮಾರ್ನಿಂಗ್ ಶೀತ ದೊಪ್ಪುಣತೆ ಸೊ ಅವು ಒಂದು ಬಟ್ಟೊಂದು ಹೊತ್ತಿ ಏನು ಮಾಡಿ ಚಂಡಿ ಆದಿತ್ತತೆ ಅಂಚ ಶೀತಡು ಜ್ವರ ಬರೋದುಂಡು ನೈಟ್ ಫುಲ್ ಜಪ್ಪರ್ಲಾತ ಜಾವೆ ಬೋ ಅಕ್ಷಿಂಗ್ ಶೀತಡನೆ ಮೂನೆ ಪೂರ ಬಾತ್ ಪೂತುಂಡೆ ನಮ್ಮ ಮೂಕು ಕೆಂಪಾತ ನೋಸ್ ಪಿನ್ ಎದ್ದಿತ್ತಂದು ಆಪೂಜಿ ನೋಸ್ ಪಿನ್ ಇತ್ತಂಡ ಕಿರ್ಕಿರಿ ಚಿಂಗಡು ಕಿರ್ಕಿರಿ ಅದು ಅಬ್ಬೋ ನೋಸ್ ಪಿನ್ ಎದ್ದಿತ್ತೇನು ಸೊ ಅಂಚ ಇತ್ತೆ ಬರ್ಸ ಬರ್ಕ್ ನಡೆದು ಪಂಡದಾದ ಗೊತ್ತಿಲ್ಲ ಮುರಣೆ ನಾವು ಚಂಡೆ ಒಂದು ಬರ್ತೈತೆ ಅಂಚ ನೀರು ಹೋಯ್ತು ಅದು ಪೋಡು ಕೆಂಕು ಚೂರು ಚಂಡೆ ಅನ್ನಲ್ಲ ಇಂಕ ರಪಕ್ಕ ಶೀತ ಜ್ವರ ಬರ್ತೀನಿ ಗೈಸ್ ಮಂಡೆ ಪುರ ದಿನ ಒಂದುಂಡು ಅಪ್ಪ ಇತ್ತಲ್ಲ ನೋಸ್ಕಿರು ಮುಂದೆ ಉಂಡೆ ಇಂಕ ಬೊಕ್ಕ ಇತ್ತೊಂತ ಬರ್ಸ ಬಿಡ್ತುಂಡು ಕಾಂಡೆ ಜೋರಿತ್ತು ಬರ್ಸ ಇತ್ತೊಂತ ಬರ್ಸ ಬಿಡ್ತುಂಡು ರಪಕ್ಕ ಪೋದು ರೀಚ್ ಹಾಕ ಅಂದು ಕಾಂಡೆ ಬರ್ಸ ಬರ್ತನಲ್ಲ ಬೇಲೆ ಪೋನ ಬರ್ಸ ಬರಲ್ಲ ಬರೀಯೋ ಚಂಡೆ ಅಣ್ಣ ಗಲೀಜ್ ಹಾಪ್ಡು ಮುಗಾಲುಂಡು ಓಕೆ ನಮ್ಮ ಪಿದಾಡುವ ಓಕೆನಾ ಇನ್ನಿತೊಂಜಿ ನಮ್ಮನ ಎಲ್ಲಿಯ ವ್ಲಾಗ್ ಒಂದು ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ದಾದೆ ಪಪ್ಪ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನಲ್ಗೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೋಡಿಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ನನ್ನ ನೆಕ್ಸ್ಟ್ ವ್ಲಾಗ್ ಬಿಡ್ಬಿನಿ ತಿಕ್ಕಗ ನಮ್ಮ ಪಿದಾಡುವರನ್ನ ಬೇಲೆಗೆ ಓಕೆ ಬಾಯ್ ಸಿಯಾ ಟೇಕ್ ಕೇರ್